ಮಾಸ್ಕ್ ಇದೇ ಬತ್ತಾ ಆ್ಯಕ್ಚುಲಿ ವಿಷಯನ ಬಂದಾಗ ಗ್ರ್ಯಾಂಡ್ ಮಾಸ್ಕ್ ರೆಕಾರ್ಡ್ ಮಾಡಿ ಪರಿಬಿಡ್ತಾರೆ ಬಟ್ ಪಾತೆ ರೆಜ್ಜಾಂಡ್ ಸೊ ಅವ್ರು ಮಸ್ತ್ ರೂಲ್ಸ್ ಪೂರ ಇತ್ತು ಉಲ್ ರಾಜರ್ ನಕ್ಲು ಪ್ರೋಲ್ಲೇರ ಒಂದು ಎಕ್ಸ್ಕ್ಯೂಸ್ ರಾಜರ್ ನಕ್ಲು ಉಲ್ಲೇರಾ ಆ್ಯಕ್ಚುಲಿ ಯಾನ ಪ್ಯಾಲೇಸ್ ಇಡಲ್ಲ ರಾಣಿದ ಲೆಕ್ಕ ತಿಳ್ಕೊಂಡಿಲ್ಲ ಉಡುಪುರೈತೆ ಎನ್ನನೆ ಇದೆಲ್ಲ ನನ್ನ ಆದೀನಕ್ಕೆ ಎಂತ ಆದೀನದ ಸೊತ್ತು ನಿಮಗೆ ಏನು ಬೇಕಾದರೂ ಮುಟ್ಟಬಹುದು ನಮ್ಮ ಮನೆಗೆ ತಗೊಂಡೋಗಕ್ಕಿಲ್ಲ ಆಯ್ತಾ ಹಾಂ ಲೈಟ್ ಇದಕ್ಕೆ ಹೇಳುದು ಭ್ರಮೆ ಏನ ಮೀನು ನಾಡ್ನ ತಿಕ್ಕಣ ಮೀನು ತೋಜನ ಗಾಳಿದೆ ತನ್ನ ಅಂದ ಅಲ್ಲ ಅವಳು ಮೀನು ತುಲ ತೋಜನಲ್ಲ ಸೋಲ್ ಮೇಲೆ ತುಳು ಬೇರೆ ಸೊ ಇನ್ನೇನು ಬೈದ ಶೇಖ್ ಜಯದ್ ಗ್ರ್ಯಾಂಡ್ ಮಾಸ್ಕ್ ಬೈದ ಅಬು ಧಾಬಿದ ಬಾರಿ ಮಲ್ಲ ಒಂಜಿ ವಿಶ್ವಡೆ ಬಾರಿ ಮಲ್ಲ ಆ್ಯಕ್ಚುಲಿ ಮಾಸ್ಕ್ ಒಂದು ಸೊ ಪುಲೆ ಕಣ್ಲಕ್ಕೊಂದು ಅಬು ಧಾಬಿ ಬೈದ ದುಬೈ ಹಿಡ್ದು ಸೊ ಎನ್ನ ಒಂದು 4 years ಬರ್ತು ಫಸ್ಟ್ ಟೈಮು ಸೊ ಮೊನ್ನೆ ಫಸ್ಟ್ ಟೈಮು ಬೈದಿನೇ ಫಸ್ಟ್ ಟೈಮು ನಸೀಬು ಬೊಕಂಗ್ಲೊಟ್ಟಿಗೂ ಮಿಸ್ಟರ್ ಆ್ಯಂಡ್ ಮಿಸ್ಸಸ್ ಶಶಾಂಕ್ ಫ್ಯಾಮಿಲಿ ಉಳ್ಳೇರು ಬೊಕಂಚನೆ ಕುಡುಂಜಿ ಫ್ಯಾಮಿಲಿ ಉಳ್ಳೇರು ನಿಶಾಂತ್ ಫ್ಯಾಮಿಲಿ ಉಳ್ಳೇರು ಸೊ ಅಕ್ಕಲಿದ್ದಂಗೆ ಮೀಟ್ ಅವರ ಆಲ್ರೆಡಿ ಮಿತ್ಬೋದಾತಂಡು ಸೊ ಇದು ಟೈಮ್ ಅದು 1 ಗಂಟೆ 10 ನಿಮಿಷ ಉಂಡಿದ್ದು 1 ಗಂಟೆಗೆ ನಿಂತು ಓಪನ್ ಆಗ್ಬಿಟ್ಟು ಅವಳು ರೆಕಾರ್ಡಿಂಗ್ ಮಲ್ಪ ತಿಕ್ಕಣೆ ಜಗೊತ್ತು ಬಟ್ ರೆಕಾರ್ಡ್ ಮಲ್ಪ ತಿಕ್ಕಣೆ ರೆಕಾರ್ಡ್ ಮಲ್ಪ ಸೊ ಈಗಲೇ ಬತ್ತು ಬೇಕು ಇಂಗ್ಲಿನ್ ಎಕ್ಸ್ಪೀರಿಯನ್ಸ್ ಶೇರ್ ಮಲ್ಪ ಲೆಟ್ಸ್ ಗೋ ಎಂತ ಎಕ್ಸೈಟ್ ಆದಿಲ್ಲ ಸೊ ವೈಟ್ ಮ್ಯಾಚ್ ಎಲ್ಲ ಒಂದು ಬರೋ ರೂಲ್ಸ್ ಉಂಡಿಗೆ ಒಂದು ಮಾಸ್ಕ್ ಒಂದು ತರ ಕಾಪಾಡು ಫುಲ್ ಸ್ಲೀವ್ ಡ್ರೆಸ್ ಪಾಡು ಕಾರ್ ಫುಲ್ ಕವರ್ ಆಗೋದು ಸೊ ಮಸ್ತ್ ರೂಲ್ಸ್ ಎಲ್ಲ ರೆಡಿ ಆಗೋದು ಬರೋದಿಲ್ಲ ಸೊ ನೀವು ಪೋಂದಿಲ್ಲ ತೂಕ ಹೆಂಚ ಅಂದು ಫಸ್ಟ್ ಟೈಮ್ ಲೆಟ್ಸ್ ಗೋ ಗಾಯ್ಸ್ ಬಗ್ಗಿ ಪಯಣ ಸೊ ಐತೆ ನೀವು ಗ್ರ್ಯಾಂಡ್ ಮಾಸ್ಕ್ ಇದೇ ಬತ್ತಾ ಆ್ಯಕ್ಚುಲಿ ವಿಷಯನ ಬಂದಾಗ ಗ್ರ್ಯಾಂಡ್ ಮಾಸ್ಕ್ ರೆಕಾರ್ಡ್ ಮಾಡಿ ಪರಿಬಿಡ್ತಾರೆ ಬಟ್ ಪಾತೆ ರೆಜ್ಜಾಂಡ್ ಸೊ ಅವ್ರು ಮಸ್ತ್ ರೂಲ್ಸ್ ಪೂರ ಇತ್ತು ಆ್ಯಕ್ಚುಲಿ ಏನೋ ರೂಲ್ಸ್ ಬಂದಾಗ ಸ್ಪೆಷಲಿ ಪಣ್ಣು ಲೆಗತ್ತನ ಪಂಜಾಲ್ ನಾಲ್ಕು ಡ್ರೆಸ್ ಫುಲ್ ಕವರ್ ಆದಿಪ್ಪಡು ಸ್ವಲ್ಪ ಸ್ಕಿನ್ ಎಕ್ಸ್ಪೋಸ್ ಅವರೇ ಬಲ್ಲಿ ಅಂಚ ಸೊ ಎಂಟೈರ್ ಸ್ಕಿನ್ ಕವರ್ ಆದಿಪ್ಪಡು ಸ್ಪೆಷಲಿ ನೀತ ಹ್ಯಾಂಡ್ ಫುಲ್ ಸ್ಕಿನ್ ಕವರ್ ಆದಿಪ್ಪಡು ఒక కుజర్లు అంజను ఓపెన్ ఇప్పారే బల్లి అవేనా వాడినా ఇగులు కుజల్ ಸೊ ಅಂಚೈತೆ ಆಲ್ತ ಬರಂಗೆ ಫಿನಿಶ್ ಮಾಲ್ತು ಬಿದಾಡಿಯಾ ಆಲ್ತು ಬಿದಾಡಿನ 11 ಗಂಟೆ ಆದಿತ್ತಂಡು ಆಲ್ತು ಬಿದಾಡಿ ತೆಂಗ್ಳು ಭತ್ತ ನಮ್ಮ ಒಂದು ಆಲ್ಮೋಸ್ಟ್ ಅಬುಧಾಬಿದ ಹಾರ್ಟ್ ವನಳಿ ಲೊಕೇಶನ್ ಎಮಿರೇಟ್ಸ್ ಟವರ್ ಬೈದ ಸೊ ಮೂಲೆಂಕುಲು ಮುಲ್ಪ ಮೂಜಿ ಫ್ಯಾಮಿಲಿ ಒಟ್ಟಾತ ಎಂಕುಲು ನಿಶಾಂತ್ ಶಶಾಂಕ್ ಫ್ಯಾಮಿಲಿ ನಿಶಾಂತ್ ಫ್ಯಾಮಿಲಿ ಆ್ಯಂಡ್ ಮಿಸ್ಟರ್ ಆ್ಯಂಡ್ ಮಿಸ್ಸಸ್ ತುಳು ಫ್ಯಾಮಿಲಿ ಸೊ ನೀವು ಬ್ಯಾಕ್ ಗ್ರೌಂಡ್ ಓದಿಪ್ಪಾರು ಎಮಿರೇಟ್ಸ್ ಪ್ಯಾಲೇಸ್ ಸೊ ಎಮಿರೇಟ್ಸ್ ಪ್ಯಾಲೇಸ್ ಬೈದ ಒಟ್ಟಾದ ಎಕ್ಸೈಟ್ಮೆಂಟ್ ಅದಿಲ್ಲ ಒಡೆ ಬೋಂದಾದ ಗೊತ್ತುಜ್ಜಿ ಬೈದ ಒಟ್ಟು ತಿರುಗೊಡಿತ್ತೆ ಅದು ಓಡೆಂಚಿನ ಒಂದು ಲೆಟ್ಸ್ ಗೋ ಗಾಯ್ಸ್
ಸೊ ಹೆಂಗೆ ಮುಂದೆ ಬಿದಾಡಿ ಐತೆ ಎಮಿರೇಟ್ಸ್ ಪ್ಯಾಲೇಸ್ ಹಿಡ್ದು. ಸೊ ಎಂಚಿನ ಅಂಡ ಏನು ವಿಷಯ ಎಂಚಿನ ಹೋಗಿತ್ತಂಡ ಆ್ಯಕ್ಚುಲಿ ಆ್ಯಂಡ್ ಎನರ್ಜಿ ಬೂಸ್ಟ್ ಕಮ್ಮಿ ಎನರ್ಜಿ ಇತ್ತಿನವ್ರಿಗೆ ಕಮ್ಮಿ ಅಣ್ಣ ಅಂತ ಕೂಡ ಬೂಸ್ಟ್ ಮಾಡ್ಬಿಡಿದೆ ಅವ್ರು ಬೂಸ್ಟ್ ಮಾಡ್ಬಿಡೋ ಒನಸ್ ಮಾಡ್ಬೋಡು. ಸೊ ಒಂಜಾರು 12 ಗಂಟೆ ಅಂಟು ಒನಸ್ ಸ್ವಲ್ಪ ಬಿದ್ದಾರ್ತೀನಿ ಫುಲ್ಲು. ಸೊ ಎಡ್ಡೆ ಪ್ಲೇಸ್ ಈವ್ನಿಂಗ್ ಬತ್ತ ನಾನು ಒಂದು ಜಾಸ್ತಿ ಎಂಜಾಯ್ಮೆಂಟ್ ಅನ್ಬೋದು ಮಧ್ಯ ದುಂಬತ್ತ ಅಂಜೆ ಜಾಸ್ತಿ ದುಂಬದ ಬೆಟ್ಟುಂಡಿತ್ತು ಸ್ವಲ್ಪ ಪ್ಲೇಸ್ ಪೂರ ಮಸ್ತ್ ಲಾಯ್ಕೊಂಡು ವಿಸಿಟರ್ಸ್ ಪೂರ ಮಸ್ತ್ ಎಡ್ಡೆ ಪ್ಲೇಸ್. ಸೊ ಹಿಂಗೆ ಹೋಗುದಿಲ್ಲ ಸೊ ನೆಕ್ಸ್ಟ್ ತೂಕ ಒಂದೊಂದ್ಸರಿ ಬೋಕ ದೂರ ಪೋಂದಿಲ್ಲ ಮುಂದೆ ನೆಕ್ಸ್ಟ್ ಗೊತ್ತಿಚ್ಚು ಪೋಯ್ ಅನಸ್ತು ಪೋಯ್. ಸೊ ಎಮಿರೇಟ್ಸ್ ಪ್ಯಾಲೇಸ್ ಅದು ಬಿದ್ದಾಡ್ದು ಅಬುದಾಬಿ ಸಿಟಿಗೆ ಹೋದು ಅವಳು ಕುಡ್ಲಾ ರೆಸ್ಟೋರೆಂಟ್ ಕುಡ್ಲಾ ಸ್ಪೈಸಿ ರೆಸ್ಟೋರೆಂಟ್ ಒಂದು ಹೋಟೆಲ್ ಹೋದು ರಡ್ಡು ಗಟ್ಟಿ ಒನಸ್ ಮಾಲ್ತ ಅವಳ ಐಶೋ ಏನುಂಡಾರು ನೀರು ಕೋರಿ ರೊಟ್ಟಿ ಮರುವಾಯಿ ಬುಂಡಿ ನೀರು ದೋಸೆ ಕೋರಿ ಕರಿ ಪುಳಿ ಮುಂಚಿ ಬೊಕ್ಕ ಬಂಗುಡೆ ಫ್ರೈ ಇತ್ತು ಭಾರಿ ಸುಬಾಬ್ ಇತ್ತು ತವಾ ಫ್ರೈ ಊರ್ದ ರೈಸ್ ಸೊ ಟ್ರೈ ಮಾಡ್ಲಿ ಅಬುದಾಬಿ ಬರ್ತಾರ ಅಂಡ ಅವು ಕುಡ್ಲಾ ಸ್ಪೈಸಿ ರೆಸ್ಟೋರೆಂಟ್ ಬಂದುಂಡು ಅವ್ರು ಲೊಕೇಶನ್ ಚೆಕ್ ಮಾಡ್ಪ್ಲೆ ಅಂಡ್ ಒಂದು ಲೊಕೇಶನ್ ಚೆಕ್ ಮಾಡ್ಪ್ಲೆ ಭಾರಿ ಶೋಕುಂಡು ಅನಸ್ಸು ಹೆಂಗ್ಲೆ ಅಂತ ಭಾರಿ ಖುಷಿ ಅಂಡ್ ಬೆಲ್ಲೆಲ್ಲ ಭಾರಿ ಅಂತ ಎಡ್ಡೆನುಂಡು ಸುಮಾರು ಬಗ್ಗೆ ತಿಂತ ಹೆಂಗ್ಲೆ ಆಕ್ಚುಲಿ. ಸೊ ಅಂಚದು ಅವ್ರು ಪೂರ ತಿರುಗಿದು ಅಲ್ತಿರ್ದಿತ್ತ ಸೀದಾ ಬಿದಾಡಿಯ ಇತ್ತ ಮ್ಯಾಂಗ್ರೂವ್ಸ್ ಲೋವರ್ಸ್ ಹೋದಿತ್ತು ಲೋವರ್ಸ್ ಬಂದು ಉಲಾಯ್ ಹೋದ್ ಜಸ್ಟ್ ಬಿದಾಡಿ ಒಂದು ರೌಂಡ್ ಆಗ್ಬೋದು ಫುಲ್ ರಶ್ ಇತ್ತು ಅಂಚ ಲೋವರ್ಸ್ ಅಬುದಾಬಿ ಬಂದು ಅವಳು ಒಂಥರ ಎಕ್ಸಿಬಿಷನ್ ಟೈಪ್ ಅವು. ಸೊ ಅವ್ಳು ಉಲಾಯ್ ಹೋದ ಜಾಸ್ತಿ ಇದು ಬಿದಾಯ್ದು ಬತ್ತ ಅಲ್ತಿರ್ ಸೀದಾ ಮ್ಯಾಂಗ್ರೂವ್ಸ್ ಹತ್ತಿಯ ಒಂದು ಲೊಕೇಶನ್ ಮ್ಯಾಂಗ್ರೋವ್. ಸೊ ಅಲ್ತಿರುತ್ತೆ ಮ್ಯಾಂಗ್ರೋವ್ಸ್ ಬತ್ತ. ಸೊ ಮ್ಯಾಂಗ್ರೋವ್ಸ್ ಏನಪ್ಪ ನಿಗ್ಲೆ ಗೊತ್ತಿಪ್ಪು ಬೇಸಿಕಲಿ ಒಂಜಿ ಶಾಲೋ ಡೆಪ್ತ್ ವಾಟರ್ ಟೈಪ್ ಅಲ್ಪ ತೂಡು ಎಂಕ ಐಗೇಜಿ ಏನೊಂದು ಉಳೆ ಪೊತ್ತು ಹೊಡಿತೆ ಎಂಚ ಬರೋಂಡೊಂದು. ಸೊ ಎಷ್ಟು ಪಬ್ಲಿಕ್ಸ್ ಬರೋದಿರುತ್ತೆ ದಯಪಡ ಈವ್ನಿಂಗ್ ಕೊಡ್ತು ಬೆಸ್ಟ್ ಟೈಮ್ ವಿಸಿಟ್ ಮಾಡ್ಪಾರೆ ಮೂಲು ಒಂಚೂರು ಪ್ರಾಬ್ಲಮ್ ಆಪುಂಡು ಲೊಕೇಶನ್ ದಯಪಡ ಗೂಗಲ್ ಮ್ಯಾಪ್ ಚೆಕ್ ಮಾಡ್ತಾಡ ಓಲೋ ಲೊಕೇಶನ್ ತೋಜೊಂದುಂಡು ಬಟ್ ಅವ್ರು ಸೈನ್ ಬೋರ್ಡ್ ಇಪ್ಪುಂಡು ಆಲ್ಮೋಸ್ಟ್ ಕೈತರ ಅನಾಗ ಆ ಲೊಕೇಶನ್ದ. ಸೊ ಆ ಸೈನ್ ಬೋರ್ಡು ಫಾಲೋ ಮಾಡ್ತೋರ್ಡು ಸೊ ನೀವು ತೊಂದಿ ಬರುತ್ತೆ ಎಷ್ಟು ಜನ ಬರೋದಿಲ್ಲ ವಿಸಿಟರ್ಸ್ ಬರ ಅಂಚ ತೋಕ ಹುಲ ಏನ ಬರೋಂಡೊಂದು ಎಂಕ್ಲ ತುಪ್ಪ ನಿಕ್ಲೆಗ್ಲ ತೋಜಾವ ಲೆಟ್ಸ್ ಗೋ ಗಾಯ್ಸ್. ಏನ ಮೀನು ನಾಡ್ನ ತಿಕ್ಕಣ ಮೀನು ತೋಜಂಡ ಗಾಳಿ ತನ್ನ ಅಂದ ಅಲ್ಲ ಅವಳು ಮೀನು ತುಲ ತೋಜಂಡದ ಒಂಜಿ ರಡ್ಡು ಮೀನು ತೋಜುಂಡು ಕಾಲಗಂದನ ಬಾಳ್ದಲ್ಲ ಅಂದದ ನೀ ಪಾತದ ಮೀನು ಫ್ರೈ ಮಾಡ್ದಲ್ಲಿ. ಸೊ ಎಂಕ್ಲೆಗೆ ಒಂದು ತಿರ್ಗನಾಗ ಎಂಕ್ಲೆನ ಒಂಜಿ ವರ್ಷ ಪಿರಾದಷ್ಟು ನೆನಪತ್ತುಂಡು. ಸೊ ಎಂಕುಲ್ಲ ಫಸ್ಟ್ ಗಿಂಚನೆ ಹೊಡೆ ಬಂದಿತ್ತವಲ್ಲ ಕಡಲಕೆರೆಗೆ ಹೋದಿತ್ತ. ಸೊ ಕಡಲಕೆರೆ ಆ್ಯಕ್ಚುಲಿ ಭಾರಿ ಸ್ಪಾಟ್ ಇತ್ತೆ ಭಾರಿ ಶೋಕ್ ಮಾಡಿದ್ರು. ಫಸ್ಟ್ ಟೈಮ್ ಮೀಟ್ ಆದಿನ ಎಂಕುಲು ಪುಣ್ಯ ತುಂಬ ಶಾಸ್ತ್ರ ಅವು ಎಂಗೇಜ್ಮೆಂಟ್ ಪೂರ ಆಯಿ ಬೊಕ್ಕ ಬಟ್ ನಮ್ಮ ಪಿದೈನ ಮೀಟ್ ಆತ ಜಾಣತ ಪಿದೈ ಮೀಟ್ ಜಾಗ ಫಸ್ಟ್ ಮೀಟ್ ಆದಿನಿ ಕಡಲಕೆರೆ ಫಸ್ಟ್ ಮೀಟ್ ಅಣ್ಣ ಆನಿದ್ದಿನ ಫಸ್ಟ್ ಬೋದು ನಿಮ್ಗೆ ದೇವಸ್ಥಾನ ಬೋದಿತ್ತ ಕೊಟ್ಟೆ ದೇವಸ್ಥಾನ ಬೋದಿತ್ತ. ಸೊ ನೆಕ್ಸ್ಟ್ ಬೊಕ್ಕ ಕಡಲಕೆರೆ ಬೋದಿತ್ತ ಕಡಲಕೆರೆ ಎಡ್ಡೆ ಸ್ಪಾಟ್. ಸೊ ನೀವು ಸ್ವಲ್ಪ ಕಡಲಕೆರೆ ಕೈತಲ್ಲಿ ಇತ್ತು ನಾಂಡ ವಿಸಿಟ್ ಮಾಡ್ಕೊಳ್ಳಿ ಭಾರಿ ಎಡ್ಡೆ ಅವ್ರು ಅಶ್ವಕ್ ಬಂದುಲ್ಲೇರು ಭಾರಿ ಶೋಕದ ಒಂಜಿ ನಿಕ್ಲೆಗ್ ಬೋಟ್ನಿಂಗ್ ವ್ಯವಸ್ಥೆ ಬರೋ ಅಂತ ಬರ್ಪೇರು. ಸೊ ಎನಿ ಹಾವ್ ಅನ್ನದಲ್ಲ ಒಂದಿಜ್ಜೆ ಎಂಕ್ಲೆಗ್ ಹೆಚ್ಚಿನ ಪ್ರಮೋಷನ್ ಹೊತ್ತಾರನ್ನ ಎಂಗ್ಲೆ ಮೆಮೊರೀಸ್ ಒಂಜಿ ಬತ್ತನು ಥಾಟ್ಸ್ ಬತ್ತನು. ಸೊ ಆಬ್ವಿಯಸ್ ನಮ್ಮ ಮೆಮೊರೀಸ್ ಶೇರ್ ಮಾಡ್ಕೊಡಿ ನಮ್ಮೊಟ್ಟಿಗೆ ಇಪ್ಪುನೇ ನಮ್ಮ ಮೆಮೊರೀಸ್. ಸೊ ಅಂಚನಿತ್ತು ಬೆಂಗ್ಳೂರು ವಾಕಿಂಗ್ ಅಂತಂದಿಲ್ಲ ಭಾರಿ ಶೋಕುಂಡು ವೆದರ್ಲ ಶೋಕುಂಡು ಆ್ಯಂಡ್ ಲೊಕೇಶನ್ಲ ಶೋಕುಂಡು. ಟೈಮ್ ಸರಿಯಾದ ಟೈಮ್ಗೆ ಬೈದ ಐನ ಪತ್ತಾಂಡು ಆ್ಯಕ್ಚುಲಿ ಫುಲ್ ಡೇ ಆ್ಯಕ್ಚುಲಿ ಮಾರ್ನಿಂಗ್ 6 o'clock ಪಿದೈ ಬೈದ ನಲ್ಲ ಉಲೈ ಪೊತ್ತುಜ ಇಲ್ಲದಿಲ್ಲ ಪಣ್ಣ ಪಿದೈ ತಿರ್ಗೊಂದಿಲ್ಲ ಎಂಕುಲು ಆಲ್ರೆಡಿ ಎಂಕುಲು 4 ಪ್ಲೇಸ್ ಹೋದಾಂಡಿತ್ತೆ ಒಂದು 4th ಪ್ಲೇಸ್ ಇತ್ತು ಎಂಕ್ಲನ
ಸೊ ಐ ಥಿಂಕ್ ಸೊ ಒಂದು ಲಾಸ್ಟ್ ಲೊಕೇಶನ್ ಅದು ಬೇಕೇನಾ ಇಂಥ ದಿನ ರಿಟರ್ನ್ ಫೋನರ ಟೈಮ್ ಬೋರ್ಡ್ ದಯಪಡೆ ಎಂಕ್ಲಿತ ಅಬುದಾಬಿ ಇಡೋಲ್ಲತೆ ಸೊ ಅಬುದಾಬಿ ದುಬೈಗೆ ಎಂಕ್ಲಿಗೆ 1.5 ಗಂಟೆ ಬೋರ್ಡ್ ಆಪನ್ ಜರ್ನಿ ಬೋರ್ಡ್ ಸೊ ಒಂದೇ ಲಾಸ್ಟ್ ತುಕ ನಿಕ್ಲ ಬಲೆ ಮೂಲೆ ಸನ್ಸೆಟ್ ತೋಡೊಂದು ಭಾರಿ ಆಸೆ ಉಂಡು ಸನ್ಸೆಟ್ ಅನ್ನೋ ಟೈಮ್ ಉಂಡು ಸೊ ಮುಲ್ಟೆಕ್ ವಿಸಿಟರ್ಸ್ ದೆಕ್ಕ ಬಂದಲು ಉಂಡು ಸೊ ಅಲ್ಪ ಸನ್ಸೆಟ್ ತೋರ ಆಪನ್ಗೆ ತುಲೆ ಹಿಂದೆ ಆಕ್ಚುಲಿ ಇದೇ ಗೊತ್ತುಂಡೆ ಆಕ್ಚುಲಿ ಎಂತದೇ ಎಂಚ ಅನ್ಸಂಡೆ ಇನ್ನಿತ್ತ ಒಂಜಿ ಟ್ರಾವೆಲ್ ಜರ್ನಿ ಸೊ ಇಂಥ ಟ್ರಾವೆಲ್ ಜರ್ನಿದಾಗೆ ಮನೋಡಾಂಡ ಭಾರಿ ಒಂಜಿ ಖುಷಿ ಆಂಡ್ ಸೊ ವಿಶ್ವದ ಅತ್ಯಂತ ದೊಡ್ಡ ಒಂಜಿ ಮಾಸ್ಕ್ ಎಂಗುಲು ಪೋಯನಿ ಭಾರಿ ಖುಷಿ ಆಂಡ್ ಐಟು ಎಟ್ ಎ ಟೈಮ್ 40,000 ಜನ ಸೇರುವರೆಗೆ ಒಂಜಿ ಗಲಿಗೆಗೆ ಸೊ ಹತ್ತು ಕೆಪಾಸಿಟಿದ ಮಾಸ್ಕು ಸೊ ಐಟು ಒವ್ವೇ ಜಾತಿ ಧರ್ಮ ಒಂಜಿ ಹತ್ತುಂಡ ಅವೇ ಜಾತಿ ಒಂಜೇ ಜಾತಿ ಪಂತಾಲ ಇಜ್ಜೈಟು ಉಯರೆಗ್ಲ ಬತ್ತುದು ಅಲ್ಲಿ ಬಟ್ ಅವೇ ರೂಲ್ಸ್ ಮಾತ್ರ ಫಾಲೋ ಮಂತಂದ ರೂಲ್ಸ್ ಆಬ್ವಿಯಸ್ಲಿ ರೂಲ್ಸ್ ಇತ್ತನೇ ಓಲ ಜೆಂಡಕ್ಲು ಲೈ ಎಂಟ್ರಿ ಕೊರ್ಪುಜರ ಅವೊಂಚ್ ಮೇನ್ ಉಂಡೈಟ್ ಶಿಸ್ತು ಓಲಾತೆ ಶಿಸ್ತು ಇತ್ತನ ಮಾತ್ರ ನಾವು ದುಂಬಾಗ ಪೋಂದಿಪ್ಪುಂಡು ಏನಾಂಡು ಶಿಸ್ತು ಇತ್ತನ ಮಾತ್ರ ನೀವು ವ್ಯವಸ್ಥೆ ಎಡ್ಡೆ ಅಂದಿಪ್ಪುಂಡು ಬಾಗ ಐತೊಟ್ಟಿಗೆ ಅವು ಇಂಪ್ರೂವ್ಮೆಂಟ್ ಅಂದ್ ಪೋಂದಿಪ್ಪುಂಡು ಸೊ ಅದಕ್ಕೋಸ್ಕರ ಶಿಸ್ತು ಇದ್ದಾರಗಳು ಅವು ಎಡ್ಡೆ ವಿಷಯನೇ ಅಂಚನೆ ಬೊಕ್ಕ ಎಂಕುಲು ಪೋಯ ಎಮಿರೇಟ್ಸ್ ಪ್ಯಾಲೇಸ್ಗೆ ಅವಳು ಎಡ್ಡೆ ಅವಳ ಹಾಕಿತ್ತು ಐಟ್ ಸಿವಿ ಪೂರ ತೂವರಾಣ ಎಂಕ್ಲೆಗೆ ಉಲ ಹಿಡ್ದು ನೆಟ್ ಟೈಮ್ ಸ್ಪೆಂಡ್ ಆಂಡ್ ಎಡ್ಬೊಕ ವನಸ್ ಮಾಲ್ತ ಎಡ್ಬೊಕ ವನಸ್ ಲಾತೆ ಬಾರಿ ಲಾಯ್ಕದ ವನಸ್ ಆಂಡ್ ಬೊಕ್ಕ ಎಂಕ್ ಆಕ್ಚುಲಿ ವನಸ್ ಐ ಬೊಕ್ಕ ಮಾತ್ರೆಗ್ಲ ಎನರ್ಜಿ ಬರ್ಪುಂಡು ಬಟ್ ಎಂಕ್ ಮೇರ್ನ ಎನರ್ಜಿ ಬೋತುಂಡು ದಾಲ್ ಎನರ್ಜಿ ಎಜ್ಜಿ ಟುಸ್ ಆತೆರ್ ಬೊಕ್ಕ ಐತೆ ಲಾಸ್ಟ್ ಗಿತ್ತೆ ಅಡೆಗೊಂಚು ಪೋಯತ ಲವರ್ಸ್ ಅಬುದಾಬಿಗೆ ಐತು ಉಲೈಪುರ ಐಜಿ ಔಟ್ಸೈಡ್ ಒಂಚೂರು ವ್ಯೂ ತುದ್ ಬತ್ತ ಇತ್ತ ಆಕ್ಚುಲಿ ಮ್ಯಾಂಗ್ರೋವ್ ಬತ್ತ ಮೂಲು ಅಂತ ಇದು ಆಕ್ಚುಲಿ ಮ್ಯಾಂಗ್ರೋವ್ ಇದು ಆಕ್ಚುಲಿ ಮ್ಯಾಂಗ್ರೋವ್ ಬತ್ತ ಸೊ ಮೂಲು ಒಂಜಿ ನೇಚರ್ ದೊಟ್ಟಿಗೆ ಇಂಕ್ಲು ಟೈಮ್ ಸ್ಪೆಂಡ್ ಅಂತಲ್ಲ ವಿಷಯನ ಬಂದಾಗ ಎಡ್ಡುಂಡುಂದಿಲ್ಲ ಆ್ಯಕ್ಚುಲಿ ನಮ್ಮ ತೋಡಾವಾಡು ಅಲ್ಪೆಂಚ್ చెప్పండి ಅಂಚೆನೆ ಉಂಡು ಲೊಕೇಶನ್ ಬಟ್ ವಿಷಯನ ಬಣ್ಣ ಮುಕ್ಕಲು ಡೆಕ್ ಬರೋ ಮಲ್ತು ಕೊಡ್ತಾರೆ ಜನಕ್ಕೆ ಅರ್ಥ ಪೋರೆ ಅಂಚದು ಏರಿಯಾಗಲತ್ತಲ್ಲ ನೀರು ತಗೊಂಡು ಲೆಕ್ಕ ಮಲ್ದಾರ ವ್ಯವಸ್ಥೆ ಅದಕ್ಕೋಸ್ಕರ ಫೀಸ್ ದೇತೋನರು ಮಕ್ಕಳು ಸೊ ವ್ಯವಸ್ಥೆ ಕೊಡ್ತಾರೆ ಅದಕ್ಕೆ ಫೀಸ್ ದೇತೋನರು ಅಂಚ ಸೊ ಎಡ್ಡು ಒಂದಿಲ್ಲ ಆ್ಯಕ್ಚುಲಿ ಈ ಕ್ಲೈಮೇಟ್ಗೆ ఒక ಪ್ಲಸ್ ಈವ್ನಿಂಗ್ ಬಂತಿನ ಜಾಗ ಒಂದು ಲೊಕೇಶನ್ ಸೊ ಖುಷಿ ಎಂಕ್ಲೆ ಖುಷಿ ಆ್ಯಂಡ್ ಅಂಚನೆ ಎಂಕಲ ನನ್ನ ಈ ಲಾಗಿನ ಮುಕ್ತಾಯ ಅನ್ಪುವ ದಯಪಂಡ ಟೈಮ್ ಲಾಂಡ್ ಮೇರ್ನ ಎನರ್ಜಿ ತನಗ ಮೇರೆ ಲಾಗ್ ಮುಕ್ತಾಯ ಮಾಡ್ತದೆ ಎಂಕ್ ಲೈಕ್ ವರನ್ಲಕ ಮಲ್ಪೇರಂದು ಸೊ ಎಂಕ್ಲೆಗ ಖುಷಿ ಅನಿತದಿನ ಎನರ್ಜಿ ಓಲೆ ಅನ್ನ ಖಾಲಿ ಆತನ ಒಂಥರ ಅವು ಆ್ಯಕ್ಚುಲಿ ನಿಂಗೆ ಆಲ್ರೆಡಿ ಹುಷಾರಿತ್ತು ಅನ್ಸೋದು ಒಂಚೂರು ಟಯರ್ಡ್ ಆತನ ಆತೆ ಈಗ ಮುಂತೊಂದು ಬರ್ಮೂಲು ಹೆಲಿಕಾಪ್ಟರ್ ತಿರ್ಗೊಂದುಂಡು ಸೊ ಹೆಲಿಕಾಪ್ಟರ್ ತಿರ್ಗೊಂದುಂಡು ಎಂಕೊಲ್ಲ ತಿರ್ಗೊಂದಿಲ್ಲ ಲೈತಂದ ಎನರ್ಜಿ ಬರ್ತಂಡು ಅಂಚದಿಪ್ಪು ನಾಗ ನಿಕುಲ್ ನೆಟ್ ಯಾರು ಹೊಸದಿತ್ತಾಡ ವಿಡಿಯೋನ ಲೈಕ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಆ್ಯಂಡ್ ಕಮೆಂಟ್ಸ್ ಮಲ್ಪ ತಪ್ಪರ್ಚಿ ನಮ್ಮ ಕಂಟಿನ್ಯೂ ಮಲ್ತಂದಿಲ್ಲ ಎಂಕಲು ಸೊ ಇಡೀ ಎಂಕ್ಲು ವಿಡಿಯೋ ಮುಕ್ತಂದಿಲ್ಲ ಸೊ ನನ್ನ ಬರ್ಪುನ ವೀಡಿಯೋಸ್ಗೆ ನಿಕ್ಲು ಅಪ್ಡೇಟ್ ಆದಿಪ್ಪಡ ನಿಕ್ಲು ವೀಡಿಯೋ ಸಬ್ಸ್ಕ್ರೈಬ್ ಮಲ್ಪಡೆ ಹಾಕೊಂಡು ದಾಯಪಂಡ ನಿಕ್ಲಿಗೆ ನೀವು ವೀಡಿಯೋದ ಅಪ್ಡೇಟ್ ಬರ್ಪುಂಡು ಅಪ್ಪಗಾನೆ ಸೊ ಇನ್ನಿಗೆ ಎಂಕ್ಲೆ ನೀತೆ ನಮ್ಮನ್ನ ವಿಡಿಯೋ ಲೈಕ್ ಆದಿತ್ತುಂಡ ಲೈಕ್ ಬಟನ್ ಮೊದಲ ಅಂಚನೆ ಏರ್ಲ ಸಬ್ಸ್ಕ್ರೈಬ್ ಮಂತಿಜರ್ನ ಪೊಸತ್ ಏರಂಡೆಲ್ಲ ವ್ಯೂವರ್ಸ್ ಆದಿತ್ತನ್ನ ಸಬ್ಸ್ಕ್ರೈಬ್ ಅಂತಾರೆ ಮಾತ್ರ ಮಾತಾಡ್ತೀವಿ ಸೊ ಹೆಲ್ದಿ ಆದಿಪ್ಲೆ ಖುಷಿ ಆದಿಪ್ಲೆ ಸ್ಟೇ ಹೆಲ್ದಿ ಸ್ಟೇ ಹ್ಯಾಪಿ ಬೈ ಬಾಯ್ ಟೇಕ್ ಕೇರ್